ತರಕಾರಿದ ಪೂರ ರೇಟ್ ಕೇಂಡ ನೀರುಳ್ಳಿ 3 ನಗ ಮಾತ್ರ ಅದು ಕನ್ನಡ ನೀರು ಬರ್ಪಿನಿ ನೀರುಳ್ಳಿ ಕಾಸ್ಕೋರ್ ಗೆತನಲ್ಲ ಕನ್ನಡ ನೀರು ಬರ್ಪು ಅವು ನಿನ್ನ ಅಜ್ಜಿನ ಶುಂಠಿ ಅವು ಬತ್ತಿನ ಬೊಕ್ಕ ಫುಲ್ ಮನಿ ಜನ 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 ಮನಿ ಸೂಪರ್ ಗಿಡ. ಈ ವಾರದ ಕಿಚ್ಚನ ಚಪ್ಪಾಳೆ ನಿಮ್ಮದಾಗಿಸಿಕೊಂಡಿದ್ದೀರಿ. ಬಾಳೆಗೊನೆ ಐಸ ಪಿನ್ ಮಾತ್ರ ಬೇಲೆಲ್ಲ ಮಲ್ಪೋಡು ಬೇಲೆ ಮಲ್ತಂತಲ್ಲ ತೋಜೊಂದಿದ್ದ. ಹರೇ ರಾಮ ಹರೇ ಕೃಷ್ಣ ಪೂರಕ್ಕೆಗಳ ದೇವ್ರ ಎಡ್ಡೆಂಪಡೆ ಎಂಕೆಗಳ ಎಡ್ಡೆಂಪಡು ಲಾಗಗಳ ಎಡ್ಡೆಂಪಡು ಲಾಗ ಮಸ್ತ್ ಎಡ್ಡೆ ಮಲ್ಪ. ಸೊ ಎಂಕಲ್ನ ಕೋಡೆದ ವಿಡಿಯೋ ತೋದಿತ್ತಾರತ್ತೆ ಅವು ಏನ ಪೂಕಿ ತಪ್ಪೋಕಿ ಅವೇ ಅವು ಪೂಕಿನ್ ಪೂರ ಇಲ್ಲಾಡ್ ಮಲ್ದಾರ. ಸೊ ಏತಿ ಚೆನ್ನ ಇಲ್ಲಾಡ್ ಮಲ್ದಾರ. ಸೊ ಎಂಕಲೆ ಒಂದು ವಿಡಿಯೋ ಪೂರ ಕುಲ ಕಮೆಂಟ್ ಮಾಡ್ತಾರೆ ಎಂಕಲ್ಲ ಮಾತ್ರ ಸೂಪರ್ ಆತಂಡ ಅವೇ ಅಂಡ ಲಾಯ್ಕ್ ಆತನ್ ಮಸ್ತ್ ಬಂಜಿಲ ಅಂಚೆನು ಚೂರ್ ತಿಂತೀನಿ. ಸೊ ಚೂರ್ ತಿಂತೀನಿಲ್ಲ ಬಂಜಿ ಫುಲ್ ಆತಂಡ್ 4 ಪೀಸ್ ತಿನ್ನಾನಿ ಪಂಡ ಅರಿತಾತೆ ಐಕ್ ಫುಲ್ ಆತಂಡ್. ಸೊ ಇನಿತ ವಿಡಿಯೋದ ವಿಷಯದಾದ ಪಂಡ ವೈಶು ಇತ್ತೆ ಪರಂದಡ ದಾದಪುರ ಮಲ್ಪೋಲಿ ಪರಂದಡು ಪೋಡಿ ಮಲ್ಪೋಲಿ ಬೊಕ್ಕ ಪಲ್ಯ ಮಲ್ಪೋಲಿ ಪದಾರ್ಥ ಅವು ಒಂಜಿ ಸ್ವೀಟ್ ಇತ್ತಂಡತ ಏನ ಸ್ವೀಟ್ ಅವು ರಂಬ ಪಾಕ ಅವು ಮಲ್ಪೋಲಿ ಪರ್ದಡು ಮಸ್ತ್ ಮಲ್ಪೋಲಿ. ಸೊ ಎಂಕಲ್ಲಾಡಿ ನೀ ಒಂಜಿ ಪರ್ದುಂಡು ಉಂಡತ್ ಕೊಯ್ಯೋಡು ಪರಂದ ಆತಂಡು ಇಲ್ಲಾಡು ಗೊನೆ ಆತಂಡು. ಸೊ ಆಯ್ತ ಪೂಂಬೇಡು ನಮ್ಮ ಚಟ್ನಿಲ ಮಲ್ಪೋಡು ಪಂದು ಉಲ್ಲ ಬಟ್ ಅವು ಪೂರ ತೋಪಾವುಜಿ ವಿಡಿಯೋಡು. ಸೊ ಐತೊಟ್ಟುಗು ಎಂಕಲ್ಲ ತೋಟ ತೂತರತೆ ತೋಟಡ್ ದಾದ ಪೂರ ಉಂಡು ಪಂದ್ಲ ಇನಿ ಎಂಕುಲು ನಿಕಲೆ ತೋಪ ಕೊರ್ಪ. ಸೊ ಇತ್ತ ಫಸ್ಟ್ ನಮ್ಮ ಪರಂದ ಕೈಲೊಂಜಿ ಗೆಪ್ಗ ಎತ್ತು ಮಲ್ಲ ಕೈಲು ಗೊತ್ತುಂಡೆ. ಸೊ ಒಂಜಿ ಪರಂದ ಕೈಲೊಂಜಿ ಗೆಪ್ಗ ಐ ಬೊಕ್ಕ ತೋಟದ ಪೂರ ಎಂಕುಲಿನಿ ತೋಪದ್ ಕೊರ್ಪ. ಸೊ ಕತ್ತಿ ಪತೊಂತು ಪಿದಾಡ್ದೇರು ಕೊಯ್ರೆ ಪೆಪ್ಪರೆ ಪೆಪ್ಪರೆ ಈ ಮುಲ್ಪ ಆರಿ ಅಂತುಲೆ ಆರಿ ಕಪ್ಪೆ ನಾಡೊಂತುಲ್ಲ ನಾಡೊಂತುಲ್ಲೆ ಇಡೀ ಮರನೇ ಕಡ್ಪೋಡು ಅದಕ್ಕೆ ದೊಬ್ಬ ತಿತ್ತು ಬೂರುಣ ತಾವು ಅಂದ ನಲಾಪುಜ ಪರಂದ ದಾಲಾಪು ಈ ಪರಂದ ಕೈಲಿ ತೋಪಾಯನ ಈಜಿ ಪರಂದ ಕೈಲಿ ತುಳ್ಳಿ ಏತ್ ಮಲ್ಲ ಆತುಂಡು ತೂಲೆ ಉಂಡತ ಮಾರ್ಕೆಟ್ ಎಡ್ಡ ರೇಟ್ ಉಂಡು ಪರಂದಗ್ ಅಂದು ಈರುದಾದ ಮಾರ್ಕೆಟ್ಗೆ ಕೊರ್ಪರ ಮಾರ್ಕೆಟ್ ತಿಂಡ್ರೆ ತಿಂಡ್ರೆಲ್ಲ ಮೂಲೆಯವ್ರು ಇಲ್ಲೇ ಅದೇ ಅಂದು ಏರಾಯಿ ಮಲ್ಲ ಮೇರೆ ಮಿನಿ ಬಕ್ಕಾಸುರ ಜಾಲ ಅಂಪರೆ ಆ ಪುಜ್ಜಿ ಹಿಟ್ಟೆ ಅಂತ ಸ್ವಲ್ಪ ಬೇಡ ಬೇಡ ಎಂಚ ವೈಟ್ ಬೈದಿಂಡು ರಟ್ ಮರ ಉಂಟ ಮಿತ್ತದ ಇಟ್ಟು ಬೈದಿನ ಮಿತ್ತದ ಇಟ್ಟು ಅಂದತ್ತ ಅಂದ ಆತ ಬೊಕ್ಕ ಇರ ಮಿಸ್ ಆದ ಬೇತೆ ಕಡ್ತೊಂತಿಜ್ಜಿ ಆತ ಮುಲ್ಪ ಕಡೆ ಅಂತುಳ್ಳೇರು ಏತ್ ಶಕ್ತಿ ಉಂಡು ನಿಕ್ಲಿ ಇರೆಗ್ ಜಾದಂಡ ಚೂರು ಅವು ವಿನ್ನ ಆ ಮರ ಒಂದ್ ಸ್ವಲ್ಪ ದೂಡು ಈಚೆ ಸೈಡ್ ದೂಡು ನೂಕು ರೆಡ್ ಜನಲ ಕಷ್ಟಪಟ್ಟದು ಮರ ಕಡೆ ಅಂತುಳ್ಳರು. ಬೂರುಂಡು ಬೂರುಂಡು ಬಲಿ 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 ಪರಂದು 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 ಪರಂದು
ಪರಂದಾತಿಜ್ಜಿ ನನ್ನ ಲವ್ ಕಾಯಿ ದಾದಂಡು ತಾಗಿತಾ ಏಯ್ ಮಡಲನ್ನೆಲ್ಲ ಹಾಗೆ ಮಾಡಬಾರ್ದು. ಬಂತು ಬಂತು ಪರ್ಣಗೋಸ್ಕರ ಕೈಯನ್ನು ಪೂರ ಗೆತ್ತಾರೆ ನೋಡಿ ಎಷ್ಟು ದೊಡ್ಡ ಗೊನೆ ಅಂತ. ಆಯ್ತಾ ಟ್ಯೂಬ್ ತೆಗಿಯಲ್ವಾ? ಟ್ಯೂಬ್ ತೆಗಿಯಲ್ವಾ? ಆಯ್ತಾ ಉಲಾಯಿ ಒಂಜಿ ಟ್ಯೂಬ್ ಇಪ್ಪುಂಡತ್ತ ಬಾಳೆ ದಿಂಡು ಅವು ಪಲ್ಯ ಮಲ್ಪರೆ ಹಾಪುಂಡು ಬೊಕ ಚಟ್ನಿ ಮಲ್ಪರೆ ಹಾಪುಂಡು. ಹಾ ಆಯ್ತಲ್ಲ ಪದಾರ್ಥ ಮಲ್ಪೊಲಿ. ಒಂಜಿ ಬಾಳೆ ಗಿಡ ಅರ್ದು ಖಾಲಿ ಬಾಳೆಗೊನೆ ಮಾತ್ರ ಹತ್ತು ಆಯ್ತಾ. ಉಂಡು ಟ್ಯೂಬ್ ಉಂಡತ್ತ ಟ್ಯೂಬ್ ಗಿಡದ ಪನ್ಪುನಿ ತುಳುಟು ಬಾಳೆ ದಿಂಡು ಕನ್ನಡದು ಬಾಳೆ ಹೆಂಗ್ ಗೊತ್ತುಂಡು ಎಂಕ್ ವಿಡಿಯೋ ಪಿರೋ ಬತ್ತು ಹಾಲ್ ಪನ್ಪಿಂದ ಅದು ಗೊತ್ತಂಡೆ ಒಂದು ಬಾರೆದ ನಮ್ಮ ಇಂಚೆ ಇಂಚೆ ಗೆಪ್ಪನಾಗ ಉಲಾಡ್ ಒಂಜಿ ಸಪೂರದ ಬರ್ಪುಣದೆ ಕಡೆಕ್ಕೆ ಟ್ಯೂಬ್ ಆಯ್ತಾ ಉಲಾಯಿ ವೈಟ್ ಕಲರ್ದ ಟ್ಯೂಬ್ ಇಟ್ಕೊಂಡತ್ತ ಅವು ಜೀವಕ್ ಮಸ್ತ್ ಎಡ್ಡೆ ಆಯ್ತಾ. ಪದಾರ್ಥ ಮಲ್ಪೊಲಿ ಆಯ್ತಾ ಸಾಂಬಾರ್ ಮಲ್ಪೊಲಿ ಬೊಕ್ಕ ಪಲ್ಯ ಮಲ್ಪೊಲಿ ಚಟ್ನಿ ಮಲ್ಪೊಲಿ ದಾದ ಸ್ಪೆಷಲ್ ಮಲ್ಪೊಲಿ. ಅವನಿಗೆ ಇಡೀ ಬಾಳೆಗೊನ್ನೆನೆ ಬೇಕು ಆರ್ಯನಿಗೆ. ಈ 1 ಸೆಕೆಂಡ್ ಇದೆಂತ ರಕ್ತನಾ? ಅಲ್ಲ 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 ಏ ವಿನ್ನ ಒಂದು ಪರಂದೇರಿಗ್ ಪರಂದೇರು ಕೊಣಪ್ಪುನ ಎಂಕ್ ಅವು ಕುಂಬ್ಳೆಗೆ ಯಾನ್ ಗೆತೊನ್ ಪೋಪೆ ಅಂದಂದು ಈ ಗೆತೊನ್ ಪೋರೆ ಬಿಡ್ಪೇನ್ ಏರೆಗ್ಲ ಬೋರ್ಚಿ ಏನ್ ತೂಲೆ ಏತ್ತು ಬಾರ ಉಂಡು ವಿನ್ನ 1 kg ಆತೇನಾ 1 kg 1 kg ಅಂದ್ರೆ 2 ಜಾಸ್ತಿ ಉಂಡು ಒಂಜಿ 4-5 kg ಸುಮಾರು ಉಂಡಿಯ ಬಾರಿ ಗಪ್ಪ ಉಂಡು. ಅಯ್ಯೋ ಒಂದು ಪ್ಲಾಸ್ಟಿಕ್ ನೆಟ್ ಟೆಂಪು ನನ್ನ ನನ್ನಲ ಉಂಡು ಈ ಗಾಲ್ತಿ ಉಂಟೊಂದು ಅವ್ಳು ವಿಡಿಯೋ ಯಾನ್ಗೆಪ್ಪು ಈರು ವಿಡಿಯೋ ಪತ್ತೊಳ್ಳೆ ಬೊಕ್ಕ ಬೊಕ್ಕ ಏರು ಯಾನ್ ಪೊಕ್ಕಡೆ ಕುಲ್ತಿಜ್ಜಿ ಯಾನ್ ಕ್ಯಾಮೆರಾ ಪತ್ತೊಂದುಲ್ಲೆ ಲಂಚದಾಲ ಇಜ್ಜಿ ಕೋಡೆ ಆತುಂಡು ಲಂಚ ಮಸ್ತುಂಡು ವೈಟ್ ಉಂಡು ಮಾರಿ ನಿನ್ನ ಲೆಕ್ಕನೆ ಉಂಡ ನನ್ನ ಕಾಮೆಂಟ್ ಬರು ಜೀ ಗುಜ್ಜ ಆಯ ಪನ್ಪಿನ ಆಯ ಮಲ್ಲ ಜೀ ಗುಜ್ಜೆ ಬಂತು ಎಂತ ಮೂಳಿಯ ತಿನ್ಪಿನ್ ಮಾತ್ರ ಬೇಲೆಲ್ಲ ಮಲ್ಪೋಡು ಬೇಲೆ ಮಲ್ತಂತಲ್ಲ ತೋಜೊಂದಿಜ್ಜ ಇಲ್ಲಿ ಬೆವರು ಸುರಿಸಿ ಮಲ್ತಂತಲ್ಲ
ಮೂಳಲ್ಲ ಇಜ್ಜಿ ನಾನೆಲ್ಲ ಉಂಡು ಇಲ್ಲ ಅದು ಈಚೆ ಬರುವಾಗಿಲ್ಲ ಇಲ್ಲ ನೋಡಿ ಇಲ್ಲಿಗೇನೆ ಅದು ಈಚೆ ಇಲ್ಲ ಎನ್ನಂಚಿದ ಗೊತ್ತು ಇಲ್ಲ ನಂಗಿಲ್ಲ ಅದು ಇಲ್ಲ ನಂಗೆ ಸಿಕ್ಕಲ್ಲ ಕೋಲ್ಡ್ ಲೆಕ್ಕೊಂಡು ಮಾಡ್ರೆ ಈತ ಯಾವ ಆತ ಬೊಚ್ಚಿ ಯಾವ ಚೂರು ಯಾವ ಎನ್ನಾತೆ ವೈಟ್ ಉಂಟು ಎನ್ನಾದ ಚೂರು ಒಂದು ಕಮ್ಮಿ ಉಂಟತ ವೈಟ್ ಎನ್ನಾತೆ ಈರು ವೈಟ್ ಅತ್ತು ಈರು ಪಿಂಕಿಶ್ ವೈಟ್ ಪಿಂಕಿಶ್ ನೀರು ಮಾಡವತ್ತ ಸರ್ ಸರ್ ಬೋತ್ರಿ ಇನ್ನೇನು ಪೂರ ತಿರ್ತಾಡೆ ಮುದಿಲು ಮಾಡ್ತು ಡಂಗೆ ಡಕ್ಕೆ ಟಕ್ಕ ಡಂಗೆ ಡಂಗೆ ಆಯ್ಗೊಂಜಿ ಕೆಲಸ ಪೋಕ್ಕಡೆ ಆಯ್ಗೊಂಜಿ ಕೆಲಸ ಬರ್ತಂದೆ ಒಂದು ಕಡ್ಪುನತ ಒಂದು ಹಾ ಹಾ ಗೊತ್ತಾಗಲ್ವಾ ಬಾಳೆಗೊನೆ ಐಸ ಬಾಳೆಗೊನೆ ಐಸ ಐಸ ಮೂಲಿ ಪಡ ಒಂದು ಚಟ್ನಿ ಮಲ್ಪರೆ ಒಂದು ಪರಂದು ಮತ್ತು ನೆನ್ ಮಿನಿತ ನೆಲಾಟದ ಹಿಂಡೈತ ಪಿರಬನ್ನಾಗ ಒಂಜಿಲೆಪ್ಪ ಅಂದು ಒಂಜಿ ಒಂಬೆಲ್ಲ ಪೋಕ ಆರಿಯಲ್ಲ ಇರುವೆ ಅಗ್ಗಿ ಅಗ್ಗಿ ಖಾಲಿ ಮುಂದಿಕ್ಕ ಇವೆಲ್ಲ ಅಗ್ಗೆಗೆ ಖಾಲಿ ಮಲ್ಪರೆ ದಾದಾವು ಪರಂದ ಆತಿಂದ ಒಂದು ಈಗ ಐಟ್ ಅವೇನೆ ಚಟ್ನಿ ಮಲ್ಪುನ ತೋಚಾರೆ ಉಂಡ ಇಜ್ಜಾತ ಪೂರಕ್ಕುಲ್ಲ ಮಲ್ಪುವೇರ ಮಾತೆರೆಲ್ಲ ಗೊತ್ತುಂಡ ಒಂದು ಈ ತೋಟ ವೈಟದಾಲ ಸ್ಪೆಷಲ್ ಇಜ್ಜಿ ಹಾ ಒಂದೆಂಕಲ್ನ ತೋಟ ಅವು ತೋಟ ಕೈ ತೋಟ ಅಲ್ಲ ಒಂದು ಎಂಕಲ್ ನಾರಿ ಒಂದೆಂಕಲ್ನ ಆರ್ಯ ತೋಟಡ್ ಗೊಬ್ಬ ಒಂದಿಲ್ಲ ಕಪ್ಪೆ ಪತ ಒಂದಿಲ್ಲ ಕಪ್ಪೆ ಹಾ ಕಪ್ಪೆ ಪತ್ತ ಒಂದಿಲ್ಲ ಬಂದ ನಿಂಕುಲ ಪತ್ತೊಂದುಲ್ಲರಂತೆ ದಾದನ ಗೊಬ್ಬ ಒಂದಿಲ್ಲೇರು ದಾದ ಆರು ಕಾಲಿಡು ಇಲ್ಲೇರು ನೀರು ದಾದ ಡಿಸ್ಟರ್ಬ್ ಮಲ್ಪುನ ತೋಜಜ್ಜಿ ರೊಕ್ಕ ಬರ್ತೇರ್ಗೆ ಅದಾಗ ತೋಪದ ಈ ಫಸ್ಟಿಗೆ ಅಲ್ಪಾರ್ದು ತೋಪ ಹೊಡೆದುಂಬು ಫಸ್ಟಿಗೆ ಮುಲ್ಪಾರ್ದು ತೋಪ ಅಂಪು ತೋಪ ಲೈನ್ ಅಂಚಿ ತೋಪ ಅಂಪು ಅಲ್ಲ ಆತಾ ಇಡಬಲ್ಲ ಯಾಂಪ ಫಸ್ಟ್ ವಾವ್ ಸೂಪರ್ ಗಿಡ ಈ ವಾರದ ಕಿಚ್ಚನ ಚಪ್ಪಾಳೆ ನಿಮ್ಮದಾಗಿಸಿಕೊಂಡಿದ್ದೀರಿ. ಸೊ ಒಂದು ಫಸ್ಟ್ ಒಂದು ಎಂಕಲ್ಲ ತೋಟ ಉದ್ದ ತೋಪ ಒಂದು ಎಂಕಲ್ಲ ಗಾರ್ಡನ್ ಏರಿಯಾ ಒಂದು ಸುರೂತ ಕೇಪ್ಳ ಒಂದು ದಾಸವಾಳ ಒಂದು ಗುಲಾಬಿ ದಾಲ ಇಜ್ಜಿ ನರ್ಸರಿದ ಇವರಿ ಗಾಡಿ ಬೈದಿ ನಾವ ಎಂಕಲ್ ಇಲ್ಲು ಕಟ್ಟುವ ಟೈಮಿಗೆ ಏರ್ಲ ಅಂಚೆನಿ ಇಲ್ಲಾಗ ಏರ್ಲ ಗಾಡಿ ಮಾರಂಬತ್ತೆ ಎರಡ ಗೆತ್ತಂತ ಕೂಡ ಎಂಕಲ್ ಇಲ್ಲಾಗ ಅವರಿ ಗಾಡಿ ಮಾರಂಬ ಇದ್ದೀನಿ ಒವ್ವ ನರ್ಸರಿದಾರ ಪುದಾರ್ಪಾನ ಒಂದು ಅವೇನು ಪೂರ ಕೊರ್ದು ಹೋದ್ರಿ ರೈಟ್ ಲಾಯ್ಕ ಪೂ ಇತ್ತೇನೆ ರಡ್ಡೇ ಸತ್ತಿ ಇತ್ತಾಗ ರಡ್ಡು 3 ವರ್ಷ ರಡ್ಡರೆ ವರ್ಷ ಪೂವೆ ಇಚ್ಚಾಯ್ತು ಬೇಸ್ಟ್ ಅವ ಪಕ್ಕ ನೀರ್ ಬಂದ್ಬಿಡ್ತು ಹಿಂದೆ ಒಂದು ಲಂಚೆನೆ ಒಂದುಲ ಗುಲಾಬಿ ಅಂಚೆನೆ ನೆಟ್ಲ ಗೊಬ್ಬರ ಪೂರ ಪಾಡುಂಡು ಆ ನೆಟ್ಟು ಒಂಜಿ ಅಪರೂಪ ಒಂಜೊಂಜಿ 4 ತಿಂಗಳು 5 ತಿಂಗಳು ವರ ಒಂಜೊಂಜಿ ಪೂ ನೆಟ್ಟು ಒಂದು ಪೂರ ಬಚ್ಚಿರೆ ಇಂಚ ಗೆಪ್ಪೊಂದು ಇಂಚೊಂಜಿ ಬಚ್ಚಿರೆಗ್ ಪೂರ ಇತ್ತೆ ನೀರು ಬುಡೋಡು ಮಕ್ಕ ಅಲ್ಲಿ ಮೂಲೊಂಜಿ ಕೇಪುಲತ್ತಿಲೆ ಪಿಂಕ್ ಕೇಪುಲ ಅವು ಒಂದು ರೆಡ್ ಸುರುತ್ತಪ್ಪ ಒಂದು ತಿಲ್ಲೆ ಮಂಜಲ್ ಕೇಪುಲ ನೆಟ್ಟು ಪೂರ ಮಸ್ತ್ ಆಪುಂಟು ಒಂದು ಮನಿ ಪ್ಲಾಂಟ್ ಎಂಕಲ್ಲ ಒಂದು
ಐಕ್ ಫುಲ್ ಮನಿ ಇಪ್ಪನ್ ಲೆಕ್ಕ ಉಂಡು ಅಲ್ತಡಿಗೆ ನೀರ್ ಪಾರ್ದು ಅದು ಅವು ಬತ್ತಿನ ಬೊಕ್ಕ ಫುಲ್ ಮನಿ ಮನಿ ಜನ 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 ಮನಿ ಬೊಕ್ಕ ಒಂದು ದಾಸವಾಳ ಒಂದು ಪುರ ಒಂದ್ಲ ದಾಸವಾಳ ಒಂದ ದಾಸವಾಳ ಬೊಕ್ಕ ಒಂದು ದಾದ ಅವು ದಾದ ಅವು ಆಲ್ಮೋಸ್ಟ್ ಪೂರಕ್ಲೆಗ್ ಗೊತ್ತಿಪ್ಪುಂಡು ದಾದ ಯಾನಿ ಪನ್ಪವು ದಾದ ಪಂದ ಅವು ಅವು ನಿನ್ನ ಅಜ್ಜಿನ ಶುಂಠಿ ಒಂದು ಶುಂಠಿ ಬೊಕ್ಕ ಒಂದು ಮೆಣಸು ಒಂದುಲ ಮೆಣಸು ಒಂದುಲ ಮೆಣಸು ಒಂದುಲ ಮೆಣಸು ಬಲೆ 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 ಐವ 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 ದಾದ ಐವ ಐವ ಟೊಮೆಟೊ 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 ಉಂಡು ಮೆಣಸು ಮೆಣಸು ಈರೆಗೆ ಗೊತ್ತಿಜ್ಜಿ ನನ್ನ ಈ ತೋಪ ಹಾ ಎಂಕ್ ರೆಸ್ಟ್ ಅವು ಒಂದುಲ ಕೇಪುಲ ಮಸ್ತ್ ಉಂಡು ಎಂಕಲ್ನ ಅಲ್ಪ ಬೊಕ್ಕ ಅಲ್ಪ ಒಂದು ಕೆರ್ಕತಿಗೆ ಇತ್ತುಂಡು ಬಟ್ ಅವು ಸೈತ್ ಪೋಂಡು ಐಟ್ ಕೆರ್ಕತಿಗೆ ಬಳ್ಳಿ ಅವು ಮಸ್ತ್ ಆತಿತ್ತುಂಡು ನಾಲ್ ಐನ್ ಆತಿತ್ತುಂಡು ಮಸ್ತ್ ಉದ್ದ ಉದ್ದದ ಕೆರ್ಕತಿಗೆ ಇತ್ತೆ ಅವು ಸೈತ್ ಪೋಂಡು ಬೊಕ್ಕ ಒಂದು ರಡ್ಡು ತಾರಾಯ್ದ ಮರ ಬೊಕ್ಕ ಅಲ್ಪ ರಡ್ಡು ಉಂಡತ್ತ ತೂಲೆ ಏತು ಚಿಕ್ಕು ಆತುಂಡು ಚಿಕ್ಕು ತೂಲೆ ಚಿಕ್ಕು ಒಂದು ಚಿಕ್ಕುದ ಮರ ಒಂದುಲ ಚಿಕ್ಕು ಮರ ರಡ್ಡುಂಡು ಮುಲ್ಪಲ ಆತುಂಡು ತೂಲೆ ಚಿಕ್ಕು ಈ ಸತಿ ಮಸ್ತ್ ಆತುಂಡು ಚಿಕ್ಕು ಬೊಕ್ಕ ಒಂದು ಎಂಕಲ್ನ ಪಾರಿಜಾತದ ಮರ ದಾಸವಾಳ ಉಂಡು ನೆಕ್ಸ್ಟ್ ಒಂದು ತಾರಾಯ್ದ ಮರ ಒಂದು ಅಡಿಕೆಗೆ ದಾದ ಪನ್ಪುನ ಬಜ್ಜೈ ಎರಡು ಬಜ್ಜೈದ ಮರ ಉಂಡು ಮುಲ್ಪಲ ಉಂಡು ಮುಲ್ಪ ಒಂಜಿ ತಾರಾಯ್ದ ಮರ ಉಂಡು ಒಂದು ಜಂಬು ನೇರಳೆದ ಮರ ಮಸ್ತ್ ವರ್ಷ ಆತಿಜ್ಜಿ ಈ ಮುಲ್ಪ ಒಂಜಿ ಯಾನ್ ಇತ್ತೆ ತೂಪುನ ಭಿನ್ನ ಮುಲ್ಪ ಬಲ ಮೂಲು ಬಲ ಒಂದು ತೂಲ ದಾದ ಆತಂದು ಗುಜ್ಜೆದ ಮರ ಏತು ಗುಜ್ಜೆ ಮಾರ ಯಾನ್ ಇತ್ತೆ ತೂಂದುಲ್ಲೆ ಒಂಜಿ ರಡ್ಡು ಮೂಜಿ ನಾಲು ಅವಂತುಂಡು ಅವು ಕೋರಡು ಪೂರ ಮುಟ್ಟಡ ಕೋರಡು ಪೂರ ಮುಟ್ಟಡ ಈರು ತೂತಾರ ಈರು ಬಲೆ ಒಂಜಿ ಮಿಂಟ್ ಈರು ಬಲೆ ಮುಲ್ಪ ಬಲೆ ಒಂಜಿ ಮಿಂಟ್ ರೆಸ್ಟ್ ಹತ್ತು ಈರು ತೂತೆ ಜರತ್ತೆ ಒಂಜಿ ಮಿಂಟ್ ಈಡ ಬಲೆ ಅಂತೆ ಒಂದು ತೂಲೆ ಏತ ಆತಂಡು ತೂಲೆ ಅವೇನು ಒಂಜಿ ಗುಜ್ಜೆ ಕಪ್ಪಾದ ಹೋಯಿ ನಡೇಕಿ ಅವು ಅಂಚ ಪೋಪುಂಡು ಮುಲ್ಪ ಒಂಜಿ ಪೋತುಂಡು ಅಲ್ಪಲ ಒಂಜಿ ಪೋತುಂಡು ಈರೆಗನೆ ಗೊತ್ತಿಜ್ಜ ಒಂಜಿ ರಡ್ಡು ಮೂಜಿ
ರಾಶಿ ಆಗ್ತಾನೆ ಮಾರೆ ಲಾಸ್ಟ್ ಟೈಮ್ ರಡ್ಡೆ ಆದಿತ್ತೀನಿ ಪೋಯ್ ವರ್ಷೋಡು ದಾಲೇಜಿ ರಡ್ಡ ಆತನ್ ಮನ್ ಖುಷಿ ಇಡಿತ್ತೀನಿ ನೆಲಟಿತ್ತು ನಾವು ನೇಲೊಂದು ದಾಲೇಜಿ ಮನದಾನಿತ್ತು ನಂಗೆ ಆರ್ಯನ್ನ ಬಾಯಿಡು ಪತ್ತ ಇದೆ ಅಗ್ಗಿದು ತಿನ್ನೊಂದು ಈತಿಯಲ್ಲೇ ಗುಜ್ಜೇನು ಒಂದು ಲಾಂಛನೆ ಆಪುಂಡು ತೋಪ ಹೊಡ್ತೀನಿ ನಾನು ಆರ್ಯ ಬಾರಿ ಜೋರುಳ್ಳೆ ಆರ್ಯ ಮಸ್ತ್ ಪೋಕ್ರಿ ಬಣ್ಣ ಮಸ್ತ್ ಪೋಕ್ರಿ ಆಯ್ ಈತ ಕಿನ್ಯ ಉಂಡು ಮರ ಒಂದು ಗಿಡ ಮರ ಹತ್ತು ಐಟ್ ಏತ್ ಆತುಂಡು ಲಾಸ್ಟ್ ಇಯರ್ಲ ಆತಿತ್ತುಂಡು ಬಟ್ ಎಂಕ್ಲೆಗ್ ತಿಕ್ಕದಿಜ್ಜಿ ಒಂದು ಜಂಬು ನೇರಳೆದ ಮರ ಒಂದು ಜೀಗುಜ್ಜದ ಮರ ಒಕ್ಕ ಅಲ್ಪ ಒಂಜಿ ಕರವೀರದ ಗಿಡ ಉಂಡು ಬೊಕ್ಕ ಮುಲ್ಪತುಲೆ ಎನ್ನ ಚೂಚೂರು ಕೃಷಿ ಉಂಡು ಒಂದು ಪೂರ ಟೊಮೆಟೊ ಗಿಡ ಬೊಕ್ಕ ಒಂದು ಮೆಣಸಿನ ಗಿಡ ಯಾನ್ ಲಾಸ್ಟ್ ವಿಡಿಯೋಡೆ ಪಂತಿತ್ತೆ ಅತ್ತ ಯಾನ್ ಮೆಣಸು ಪೂರ ದಕ್ಕದೆ ಪಂಡ್ ಮಸ್ತ್ ಆತುಂಡು ಅವು ಮೆಣಸು ಹಾಳಾತಿತ್ತುಂಡು ಐಕ್ ಯಾನ್ ದಕ್ಕದೆ ಮುಲ್ಪ ತೂನಾಗ ಏತು ತೈ ಆತುಂಡು ಮಸ್ತ್ ಆದಿತ್ತುಂಡು ಆಲ್ಟ್ರೇಷನ್ ಮಲ್ದು ಪೂರ ಮರ ಬಾಳೆದ ಮರ ಒಂದು ಪೂರ ಬಾಳೆದ ಮರ ಒಂದು ದಾದ ಲಕ್ಷ್ಮಣ ಫಲ ಅಪರೂಪ ಆತೆ ಮಲ್ಲ ಬರ್ಬಿ ವರ್ಷ ಉಂಡು ಐಟರ್ಲ ತಿಕ್ಕೊಂಡು ತಿಂದ್ರೆ ಒಂದು ರೆಡ್ ಕುಕ್ಕುದ ಮರ ಒಂದು ನೆಲ್ಲಿ ಅಂದ್ ನೆಲ್ಲಿ ಆತಿಜ್ಜಿ ಇಡೆ ಮುಟ್ಟ ಒಂದು ವೈಟ್ಲ ಆತಿಜ್ಜಿ ಬಿಕಾಸ್ ದಾಯಿಗ ಪಂಡ ಒಂದು ನಡ್ತು ಟೈಮ್ ಆತಿಜ್ಜಿ ಒಂಜಿ 2 ವರ್ಷ ಆದಿಪ್ಪು ಅತ್ತ ಅಂದ ಒಂಜಿ 2 ವರ್ಷ ಆದಿಪ್ಪು ಅವಲ ಲಕ್ಷ್ಮಣ ಫಲ ಒಂದು ಜಂಬು ನೇರಳೆ ಆತಂಡ ಹೌದಾದ ಆತಿಜ್ಜಿ ಒಂದು ಜಂಬು ನೇರಳೆ ಅವು ಪಿರವುದಲ್ಲ ಅವು ಇದು ಹನುಮಂತ ಫಲನ ಅತ್ತು ಲಕ್ಷ್ಮಣ ಫಲ ಉಂಡೆ ಸೇಮ್ ಲಕ್ಷ್ಮಣ ಫಲ ಮೂಜಿ ಉಂಡು ಆರ್ಯ ಮಲೈ ಸೊ ಬೊಕ್ಕ ಅವು ಗೊತ್ತುನತೆ ಅವು ಚಪ್ಪರ ನೆತ್ತ ಬಸಲೆದ ಬೊಕ್ಕ ಆತಿ ನನ ಪೂರ ಕೆಲವು ಬಿತ್ತು ಪೂರ ಪಾಡೋಡು ತರಕಾರಿ ಪೂರ ಆಯ್ನ ತಿಲ್ಲಡಿ ಮಲ್ಪೋಡು ತರಕಾರಿದ ಪೂರ ರೇಟ್ ಕೇಂಡ ನೀರುಳ್ಳಿ 3 ನಗ ಮಾತ್ರ ಕನ್ನಡ ನೀರು ಬರ್ಪೀನಿ ನೀರುಳ್ಳಿ ಕಾಸ್ಕೋರ್ ಗೆತನಲ್ಲ ಕನ್ನಡ ನೀರು ಬರ್ಪೋಡು ಅಂಚಾತ ನಿತ್ಯ ಲೈಕ್ ನನ್ನ ಪೂರ ನನ್ನ ಈರುಳ್ಳಿದಲ್ಲ ಪಾಡ್ಕ ಈರುಳ್ಳಿದಲ್ಲ ಪಾಡದ ನನ್ನ ತೋಟ ಎಲ್ಲ ಯಾವ ಜಾನ್ ತೋಟ ಮಲ್ಪೊಡಿತ್ತೆ ಸೊ ಎಂಕಲ್ ನಾ ಉಂದಾದಿತ್ತಡ ಇನಿತ ಒಂಚಿ ಎಲ್ಲಿಯ ಮಿನಿ ಲಾಗ್ ಅಂದ್ ಸೊ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದೆಂಡಲ ಪಂಡ ಉಂಡ ದಾಲಿಜ್ಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗೊತ್ತುಂಡತೆ ಅವು ಗೊತ್ತುಂಡು ಕೂಡ ಯಾನ್ ಪಂಡ ಶೇರ್ ಲೈಕ್ ಪೂರೆಲ್ಲ ಮಲ್ಪಲೆ ಬೊಕ್ಕ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪೇಜ್ ಲ ಉಂಡು ಐಟ್ಲ ಫಾಲೋ ಮಲ್ಪಲೆ ಸೊ ಇಂಚೆನೆ ಪನೊಂದು ನಮ್ಮ ಇನಿ ಎಂಡ್ ಮಲ್ಪುಗ ಎಲ್ಲ ಕುಡೊಂಜಿ ವಿಡಿಯೋ ದೊಟ್ಟು ತಿಕ್ಕುಗ ಬೈ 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 Apa ya, Puja? Yang nak kata orang yang lagi.